ಮಾತಿರಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ವ್ಲಾಗ್ಸ್ ಏನ್ ಚೌಲರ್ ಮಾತೆಲ್ಲ ಅಂಡ್ ಒಂದುವೇ ವಿಡಿಯೋ ಯಾನಿಕಲಿಗೆ ಆನಿ ಒಂಜಿ ವ್ಲಾಗ್ ಮನ್ಪುನಾಗ ಆ ವ್ಲಾಗ್ ಬಂದಿತ್ತೆ ಎಂಕ ಒಂಜಿ ವಿಡಿಯೋ ಮಲ್ಪರೆ ಆ ವಿಡಿಯೋಗು ಒಂಜಿ ಇನ್ಫಾರ್ಮೇಟಿವ್ ಆದಿ ನಂಚಿನ ವಿಡಿಯೋ ಚೂರು ಸಾಂಗ್ ಬರ್ತೀನಿ ಅಡ್ಜಸ್ಟ್ ಮಾಡ್ತಾರೆ ನಾನು ಎಪ್ಪಳಪ್ಪ ನಂದು ಉಪ್ಪರೆ ಆಪುಜಿ ಕಿಚನ್ದುಲ್ಲೆ ಸೊ ಅವು ಒಂಜಿ ವಿಡಿಯೋ ಒಂದುವೆ ದಾದಪ್ಪ ನಂದಿತ್ತೇನು ಓಕೆ ಎಂಕೊಂಜಿ ಇನ್ಫಾರ್ಮೇಟಿವ್ ಆಯ್ನು ಒಂಜಿ ವಿಡಿಯೋ ಮಲ್ಪರೆ ಉಂಡು ಆ ವಿಡಿಯೋಗೆ ಬೇತೆ ಬೇತೆ ಕಲರ್ ಡ್ರೆಸ್ ಪಾಡ್ದು ಇಂಕ ವಿಡಿಯೋ ಮಲ್ಪರೆ ಉಂಡು ಅಂತ ಪಂಡದಿತ್ತೆ ಸೊ ಅವೇ ಒಂದು ವಿಡಿಯೋ ಸೊ ಇತ್ತೆ ಯಾನ್ ಬೇತೆ ಕಲರ್ ಡ್ರೆಸ್ ಪಾಡೋದಿಲ್ಲ ಇಜ್ಜಿ ಯಾನ್ ಬೇತೆ ಜಾಗಗಳು ಮೋಸ್ಟ್ಲಿ ಟಿಪ್ಸ್ ಪಂಪೆ ಸೊ ಒಂಜೊಂಜೆ ಬೇಲೆ ಮಂತು ಒಂಜೊಂಜೆ ಟಿಪ್ನು ಮಲ್ತು ಪನೊಂದು ಪೋಪೆನ ಕಡೆಗೆ ಸೊ ವಿಡಿಯೋನು ತುಳೆ ಕಂಪ್ಲೀಟ್ ಆಗಿದೆ ಈ ವಿಡಿಯೋ ವಿಲ್ ಬಿ ವೆರಿ ಹೆಲ್ಪ್ಫುಲ್ ಟು ಯು ಸೊ ಅಂಚಿನದಾದ ವಿಷಯ ಇನಿ ಆ ನಿಕಲ್ನೊಟ್ಟು ಅಂಚಿನದಾದ ಇನ್ಫಾರ್ಮೇಷನ್ ಅಥವಾ ಟಿಪ್ಸ್ ನಿಕಲಿಗೆ ಇನ್ನು ಶೇರ್ ಮಲ್ತೊಂದುಲ್ಲೆ ಪಂಡ ಮಾತೆರೆಗ್ಲೊಂಜಿ ಆಸೆ ಪುಡು ಸಪೂರ ಆದು ಪೊಡೊಂದು ಸಪೂರ ಆದ ಇದ್ದುಂಟಲ್ಲ ಕೆಲವೆನ್ನ ಪೊಂಜಿ ಇಂಚ ಬತ್ತದು ಪುಡು ಎದುರುಡು ಪುಡು ಸೊ ಪಂಜಿ ಒಂಜಿ ಇತ್ತುನ ಏರೆಗ್ ಲೈನ್ಕ್ ಇರೆಗ್ ಎನ್ನ ಮಗೆ ಸಮೇತ ಪಂಪೆ ಗೊತ್ತುನೆ ಅಮ್ಮ ಎನ್ನ ಬಂಜಿ ಒಂಚೂರು ಎದುರುಣ್ಣ ಒಂದು ಜಾಸ್ತಿ ತಿಂತ ತೋಜೊಡೊಂದು ಸೊ ಆಯ್ತು ಸಮೇತ ಟೆನ್ಷನ್ ತುಲೆ ಬಂಜಿ ಒಂಜಿ ಎದುರಿತ್ತಿನ ರೆಗ್ಲ ಇಷ್ಟ ಆಪುಜಿ ಮಸ್ತ್ ಕಾನ್ಷಿಯಸ್ ಆಪೇರು ಬಂಜಿನ ಒರ ಉಲಾಯ್ ಹೋಯ್ತು ಕೆಲವೇರು ಪೂರ ಉಂತ್ವೇರಿ ನಾನು ಅಬ್ಸರ್ವ್ ಮಾಡ್ತಿದ್ದೆ ಸೊ ಬಂಜಿ ಇತ್ತನ ಬಾರಿ ಒಂಜಿ ಮಲ್ಲ ಟೆನ್ಷನ್ ಸೊ ಈ ಬಂಜಿನ ಇಂಚ ಕರಗಾವ್ನು ಸೊ ಇನಿ ಯಾನಿಕಲಿಗೂ ಈಸಿ ವೆರಿ ಈಸಿ ಆಯ್ನ ಕೆಲವೊಂದು ಟಿಪ್ಸ್ನ ಬಂದೆ ಯು ಹ್ಯಾವ್ ಟು ಫಾಲೋ ಇಟ್ ಆ್ಯಂಡ್ ನಿಕಲ್ಲ ಬೆಲ್ಲಿ ಫ್ಯಾಟನ್ನು ಕಡಪಾಲೆ ಬಾಯ್ ಪಂದೆ ಬೆಲ್ಲಿ ಫ್ಯಾಟಿಗೆ ಸೊ ಇತ್ತೆ ಯಾನು ಈ ರೈಟ್ ನಾವು ಯಾನು ನಿಕಲಿಗೆ ಕೊರೊಂದು ನಂಚಿನ ಫಸ್ಟ್ ಈ ಬೆಲ್ಲಿ ಫ್ಯಾಟನ್ನು ಕರಗಾರೆ ದಾದ ಮನ್ಪುಡ್ ಪಂಡ ಪನೋಡೇನಾ ವಿಡಿಯೋ ತುಂಬೊಂದುಲ್ಲ ಸ್ಕಿಪ್ ಮಾಡೋದಿಲ್ಲ ಪಲ್ಲೆ ವಿಡಿಯೋ ಕಂಪ್ಲೀಟ್ ಆತುಲ್ಲೆ ಸೊ ಯಾನ್ ಕೊರೊಂದು ನಂಚಿನ ಫಸ್ಟ್ ಡೈರೆಕ್ಟ್ ಡಿಸ್ಟರ್ಬ್ ಮಾಡ್ತೀವಿ ಮುಕ್ಕಳು ಗಾಡಿ ನಕ್ಕಳು ಲೆಟ್ಸ್ ಗೋ ಇನ್ಸೈಡ್ ಕಮ್ ನಮ್ಮ ಸೀದಾ ರೂಮ್ ದೊಲೆ ಪೋಯಿಚ್ಚಿ ನಮಗೆ ಆವತ್ತು ಆಮ್ ಐ ಲುಕಿಂಗ್ ಬ್ಯೂಟಿಫುಲ್ ಓಕೆ ಯಾನೊಂಜಿ ಮೈ ಗಾಡ್ ಕತ್ತಲೇನು ಯಾನೊಂಜಿ ಮೂಲೆ ಮಂತುದುವೆ ಸೀದಾ ಮೂಲೆ ಒಂಜಿ ಒಂದು ಟಿಪ್ ಕೊಡ್ತುವೆ ಬಟ್ ಎಂಕ್ಲ ಒಂಜಿ ಒಂದು ದರ್ಪನ್ ಪೆಚ್ಚರ್ಬಿ ಸೊ ಕಿಚನ್ ಟಿಪ್ ಕೊರ್ರೆ ಪೋಯೆ ದಟ್ ವಾಸ್ ಅ ಫ್ಲಾಪ್ ಸೊ ಯಾನ್ ಕೊರೊಂದು ಪುನಂಚಿನ ಫಸ್ಟ್ ಟಿಪ್ ಯಾನ್ ಶೋಕುಡೆ ಟ್ರೈ ಪೌಡರ್ ತಿಕ್ಕವೆ ಮೊಬೈಲ್ ಬೊಕ್ಕ ಪನ್ಪೆ ಗೊಬ್ಬಗ ನಿಕಲೇನು ಓಕೆ ಶೋ ಕಡೆ ಮೊಬೈಲ್ನ ಟ್ರೈಪಾಡ್ ತಿಕ್ಕಾದ ಪೂರ ಆಂಡ್ರೆ ಸೊ ಇತ್ತೆ ಯಾನಿಕಲೆ ಕೊರೊಂದುಪ್ಪು ನಂಚಿನ ನನಗೊಬ್ಬವ್ರಿ ಪಂದು ಬಿಡ್ಪೆ ಕೊರೊಂದುಪ್ಪು ನಂಚಿನ ಫಸ್ಟ್ ಇದ್ದಾದ ಪಂಡ ಜಾಸ್ತಿ ಫೈಬರ್ ಸಾಲ್ಯುಬಲ್ ಫೈಬರ್ ಇತ್ತಿ ನಂಚಿನ ಫುಡ್ ಐಟಮ್ಸ್ನ ತಿನ್ಲೇ ಸೊ ಇತ್ತೆ ವೈಟ್ ಪೂರ ಉಂಡು ಫೈಬರ್ ಅಂದು ನಿಕುಲೆ ನಡಕ್ಕೆ ಕೊಂಚಿ ಮೂಜಿ ಐಟಮ್ಸ್ ಗೊತ್ತುಂಡು ಒಂಜಿ ಫ್ಲಾಕ್ ಸೀಡ್ಸ್ ಇಪ್ಪುಂಡು ಬೊಕ್ಕ ಅವಗ್ಯಾಡೋಸ್ ಬಟರ್ ಫ್ರೂಟ್ ಐಟ್ ಉಪ್ಪುಂಡು ಬೊಕ್ಕ ಬ್ಲ್ಯಾಕ್ ಬೆರೀಸ್ ಉಪ್ಪುಂಡು ಸೊ ನಾನಾತು ಆ ಫುಡ್ ಐಟಮ್ಸ್ ಫೈಬರ್ ಉಪ್ಪುಂಡು ಅಂಚಿನ ಫುಡ್ ಐಟಮ್ಸ್ ಬೋಡ್ಪುಂಡು ಗೂಗಲ್ ಟೈಪ್ ಮನ್ಪಲೆ ಫೈಬರ್ ಇತ್ತಿ ನಂಚಿನ ಫುಡ್ ಐಟಮ್ಸ್ ಪ್ಲೀಸ್ ಗೂಗಲ್ ತೊಚ್ಪಾವೊಂದು ಗೂಗಲ್ ಒಂಜಿ ಆತ್ ಲಿಸ್ಟ್ ಕೊರ್ಪುಂಡು ಸೊ ಅವೇನು ಪೂರ ಕಂತದ್ದು ತಿನ್ಲೆ ದಾಯಿಗೆ ಒಂದೇನು ತಿನ್ನೋಡು ಒಂದು ಎಂಚ ಎಂಕಲ್ನ ಬೆಲ್ಲಿ ಫ್ಯಾಟಿನ ಕಡಿಮೆ ಮನ್ಪುನ್ ಪಂಡ ಇದನಿಕುಲ್ ಜಾಸ್ತಿ ಫೈಬರ್ ಕಂಟೆಂಟ್ ಇತ್ತಿ ನಂಚಿನ ಫುಡ್ ಐಟಮ್ಸ್ ತಿನ್ನ ನಮಗೆ ದಾದ ಫೀಲ್ ಆಪುಂಡು ಗೊತ್ತನೆ ಬಂಜಿ ಫುಲ್ ಉಂಡಪ್ಪ ಅಂತ ಫೀಲ್ ಆಪುಂಡು ಬಂಜಿ ಫುಲ್ ಇತಿಕುಲ್ಲೆ ಆಬ್ವಿಯಸ್ಲಿ ನಮಗೆ ಜಾಸ್ತಿ ತಿನ್ಕ ಅಂತ ಫೀಲ್ ಆಪುಜಿ ವೆಯ್ಟ್ ಲಾಸ್ಗೆ ಹೆಲ್ಪ್ ಮನ್ಪುಂಡು ಆ್ಯಂಡ್ ಫೈಬರ್ ಏಪಲ ಬೆಲ್ಲಿ ಫ್ಯಾಟ್ ದೊಟ್ಟು ಫುಲ್ ಫೈಟ್ ಮನ್ಪುಂಡು ಸೊ ಎಂಕಲ್ನ ಬೆಲ್ಲಿ ಫ್ಯಾಟ್ ಬಾಯ್ ಮನ್ಪುಂಡು ಸೊ ದಿಸ್ ಇಸ್ ಮೈ ಫಸ್ಟ್ ಟಿಪ್ ಫಸ್ಟ್ ಟಿಪ್ ಅಂತೂ ಪನ್ನಿ ಐತೆ ನೆಕ್ಸ್ಟ್ ದಾದ ಪಂಡ ದಾಲೆ ಇಜ್ಜಿ ಯಾನ್ ಕೋಡೆ ಬೈಯಡ್ ಒಂಜಿ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ದೂರ ಪೋದಿತ್ತೆ ಅಂತ ತೊಚ್ಪಾವೆ ಅವೆನ್ ತೂದು ಬಲೆ ಅವೆನ್ ತೂಯಿ ಓಕೆ ಅನ್ಕಲಿಗೆ ಸೆಕೆಂಡ್ ಟಿಪ್ ಅನ್ಪೆ ಆ್ಯಂಡ್ ಇನ್ ದ ಮೀನ್ ವೈಲ್ ಯಾನೊಂಚು ರೂಮ್ ಕ್ಲೀನ್ ಮನ್ಪೆ ಬುಚ್ಚಿ ಯಾನ್ ಹಾಲಿಗೆ ಪೊಪ್ಪೆ ಹಾಲ್ ಕ್ಲೀನ್ ಮನ್ಪೆ ದಯಪಂಡೆ ಅವೇ ಕ್ಲೀನ್ ಆಗ್ತಿಜಿ ಅವೆನ್ ಕ್ಲೀನ್ ಮಂತು ಬಂದಾಗ ಇನ್ನು ಸೆಕೆಂಡ್ ಟಿಪ್ ರೆಡಿ ಆದುಪುಂಡು ಓಕೆ ನಿಕುಲ್ ಕ್ವಿಕ್ಲಿ ಪೋದಿತ್ತೆ ಆ್ಯಂಡ್ ಕೋಡೆ ಬೈಯಾಗ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ತೊಚ್ಪಾದೆ ಒಡೆ ಪೋತೆ ಅಂದು ತೂ ಒಂದು ಬೇಕಬಲೆ ಓಕೆ ಆಲ್ ರೈಟ್ ಇನಿ ಟ್ಯೂಸ್ಡೇ ಕೋಡೆ ಮಂಡೇ ಬಯ್ಯ ಒಂಜಿ 7 o'clock ದಾದನ ಆತನ ಸೊ 7 o'clock ಓಡೆ ಬೈದಿನಿ ಪಂಡ ಸೀರೆದ ಅಂಗಡಿಗೆ ಬೈದಿನ ಅತ್ತು ಸೀರೆದ ಅಂಗಡಿಗೆ ಬೈದಿನಿ ಎಂಕುಲ್ ಬೈದಿನಿ ಪಾಲ್ಕಿ ರೆಸ್ಟೋರೆಂಟ್ಗೂ ದಾಯಿಗೆ ಬೈದಿನಿ ಪಂಡ ಇಂಚನೆ ಪೊಕ್ಕಡೆ ಎಲ್ಲ ಸುಮ್ಮನೆ ತಮಾಷೆಗಾಗಿ ಹೊಟ್ಟೆ ತುಂಬಿಸ್ಲಿಕ್ಕಾಗಿ ರಾತ್ರಿ ಬಂದು ಊಟ ಮಾಡಲಿಕ್ಕಾಗಿ ವಿ ವೇರ್ ಓನ್ಲಿ ಅ ಫ್ಯೂ ಫ್ಯಾಮಿಲಿ ಮೆಂಬರ್ಸ್ ಮಾತೆಲ್ಲ ಬತ್ತದು ಮೂಲ್ ಬತ್ತದು ಉಂಡುದು ತಿಂದದು ಇಲ್ಲಗ್ಬೋದು ಶೋ ಕೂಡ ಜೆತ್ತ ಸೊ ಒಂದು ಪೂರ ವಿಡಿಯೋ ಮಂತಿದ್ದೀನಿ ಎನ್ನಮ್ಮಗೆ ಆ್ಯಂಡ್ ಒಂದೇ ಒಂಜಿ ಲಾಂಗ್ ಅದು ವಿಡಿಯೋ ಮಂತದ್ದು ನೇತನೇ ಒಂಜಿ ಇಡೀ ಫುಲ್ ವ್ಲಾಗ್ ಮನ್ಪರೆ ಇಂಕ ಇಷ್ಟ ಆಜಿ ಸೊ ಅಂಚಾದು ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ವಿಡಿಯೋ ಮಂತದೆ ಆ್ಯಂಡ್ ದಿಸ್ ವಾಸ್ ಮೈ ಔಟ್ಫಿಟ್ ಫಾರ್ ಎಸ್ಟರ್ಡೇ ಸೂಪು ಗೀಪು ಅವು ಒಂದು ಪೂರ ತಿಂದು ಇಲ್ಲ ಬರ್ತದೆ ಚೆತ್ತ
ಹಾಲ್ ನಾನೆಲ್ಲ ಕ್ಲೀನ್ ಮಂತದ ಆತು ಜಿನಿಕುಲ ಆತು ಬೇಗ ಬತ್ತು ಬಿಡಿಯಾರ ನಾನೈತೆ ಬೇತೆ ಇಂಕ್ ದಾಲ ಬೇತೆ ಸಾದಿ ಇಜ್ಜಿ ಯಾನಿಕಲಿಗೆ ಸೆಕೆಂಡ್ ಟಿಪ್ ಇತ್ತೆ ಪರೋಡೆ ಸೆಕೆಂಡ್ ಟಿಪ್ ದಾದ ಅನ್ಪಂಡ ఉందా ఆల్కహాల్ పరుపున అభ్యాసం ఉందా ఇతన రపక్క బుడ్ಲೆ ಇದಕ್ಕೆಲ್ಲ ಬೇರೆ ಪನ್ಪೆರಿ ಆಲ್ಕೋಹಾಲ್ ಪರುಂಡಲ ಎಟ್ಟೆಗೆ ಆಯ್ತು ಕೆಲವೊಂದು ಎಡ್ಡೆ ಗುಣಗಳುಲ ಉಂಟುಗೆ ಬಟ್ ಓವರ್ ಅದು ಪರಚ್ ಓವರ್ ಅದು ನಮ್ಮ ಪರಿಂದ ಇದು ಪರ್ಪುನಕಲ್ಲಿ ನಮ್ಮ ಫೈಂಡ್ ಔಟ್ ಮನ್ಪುಲಿ ಇದಾಗೋತಾನೆ ಯಾಕಲ್ಲ ಹೊಟ್ಟೆ ಉಂಡತ್ತೆ ಬಂಜಿ ಉಂಡತ್ತೆ ಡೊಲ್ಲು ಹೊಟ್ಟೆದಲ್ಲೇ ಕಪ್ಪುಡು ಸೊ ನಮ್ಮ ಫೈಂಡ್ ಔಟ್ ಮನ್ಪುಲಿ ಓ ಮಕ್ಕಳು ಶೋಕಡೆ ಪರ್ಪೇರೋದು ಸೊ ಪರ್ಲೆ ಒಂದು ಚೂರು ಪರ್ಲೆ ಜಾಸ್ತಿ ಪರೋಚಿ ಓವರ್ ಕನ್ಸಂಪ್ಷನ್ ಮಲ್ಪೋಚಿ ಆಲ್ಕೋಹಾಲ್ ಖುಷಿ ಇಸ್ ಬಾಬಾವಿ ದಾದ ಮನ್ಪುನ ಆಯ್ತು ಬಾಯಿ ಇಂಚೆ ಮುಚ್ಚಾವ್ ನಾನು ಓಕೆ ಅಂಚ ಜಾಸ್ತಿ ಪರರೆ ಪೋಚಿ ಜಾಸ್ತಿ ಪರಂಡ ದಾದ ಆಪುನ್ ಪಂಡ ಒಂಜಿ ರಿಸ್ಕ್ ಉಂಡಾಯ್ತು ದಾದ ರಿಸ್ಕ್ ಪಂಡ ಸೆಂಟ್ರಲ್ ಒಬೆಸಿಟಿ ಅಂದು ಬರ್ಬೋದು ಸೊ ಐತ ರಿಸ್ಕ್ ಉಂಡು ನೇಟು ದಾದ ಆಪುನ್ ಪಂಡ ಇಂಕೆಲ್ಲ ವೇಸ್ಟ್ ಉಂಡತೆ ಅಲ್ಪ ಜಾಸ್ತಿ ಫ್ಯಾಟ್ ಸ್ಟೋರೇಜ್ ಆವನ್ ಪೋಪುಂಡು ಸೊ ನಿಕುಲು ಜಾಸ್ತಿ ಪರೊಂದುಲ್ಲರು ಬಂಜಿ ಕಡಿಮೆ ಆವಡ್ ಪಂಡ ಎಂಚ ಆಪುಂಡು ಸೊ ಪರ್ಪುನ ಅಭ್ಯಾಸ ಆಯ್ತು ಒಂದು ಚೂರು ಅಪ್ಪಗಪ್ಪಗ ಒಂದು ಚೂರು ಪರ್ಲೆ ಜಾಸ್ತಿ ಪರರೆ ಪೋಚಿ ಸೊ ಜಾಸ್ತಿ ಆಲ್ಕೋಹಾಲ್ ಪರಂಡ ನಿಕಲ್ಲ ಬಂಜಿ ಫುಲ್ ವಿಲ್ ಬಿ ಲೈಕ್ ಡೊಲ್ಲು ಹೊಟ್ಟೆ ಓಕೆ ಫೈನಲಿ ಒಂದು ಪೂರ ಸೆಟ್ ಆಂಡು ಏತ್ ಪೊರ್ಲುಡ್ ಕುಲ್ದಿರ್ತುಲೆ ರಡ್ಡು ಜನಲ ಸೊ ಐತೆ ನಮ್ಮ ನೆಕ್ಸ್ಟ್ ಟಿಪ್ ಪೋಯಿ ನೆಕ್ಸ್ಟ್ ಟಿಪ್ ದಾದ ಪಂಡ ಇಂಕೊಂದೊಂಜಿ ಬೇಲೆ ಪೆಂಡಿಂಗ್ ಉಂಡು ಕುಂಟು ಪೂರ ನುಂಗರೆ ಪಾಡುದಲೆ ಪಾರ್ದ್ ಪಿದೆ ದಿಪ್ಪೆ ಬರ್ಸ ಉಂತುದು ನೊಂಚು ಲೈಟ್ ಅದು ದೊಮ್ಮುಂಡು ಒಂದು ನಂಬರ್ ಆಪುಜಿ ದೊಮ್ಮುಂಡು ದಾಯ್ ಪಂಡ ಯಾನ್ ಉಲಾಯ್ ಬೇಲೆ ಮಂತ್ನಾಗ ರಪಕ್ಕ ಜುಯ್ಯ ಬರ್ಸ ಬರ್ಪುಂಡು ಸೊ ಐತೆ ನಮ್ಮ ಸೀದ ನೆಕ್ಸ್ಟ್ ಟಿಪ್ ಪೋಯಿ ನೆಕ್ಸ್ಟ್ ಟಿಪ್ ದಾದ ಉಂಡು ಪಂಡ ದಾದ ಪನ್ಪೆ ಪಂಡ ಉಂಡು ಐ ಮೀನ್ ದಾದ ಪನ್ಪೆ ಪಂಡ ನೆಕ್ಸ್ಟ್ ಟಿಪ್ ಇಸ್ ನಮ್ಮ ಹೈ ಪ್ರೋಟೀನ್ ಇಪ್ಪುನಂಚಿನ ಫುಡ್ ಐಟಮ್ಸ್ ತಿನ್ನೋಡು ದಾಯಿಗೆ ಪನ್ನಡ ಐತೆ ಅಂಡ್ ಫೈಬರ್ ನಿಕಲೆಗೆ ಇಂಚ ಪಂಡೆ ಅಂಚನೆ ಈ ಪ್ರೋಟೀನ್ ಪನ್ನೋಡು ಹಾಕೊಂಡು ನಮ್ಮ ಪ್ರೋಟೀನ್ ಹೈಲಿ ಪ್ರೋಟೀನ್ ಇಪ್ಪುನಂಚಿನ ಫುಡ್ ಐಟಮ್ಸ್ ತಿಂಡ ನಮಕ್ ಅಂಚನೆ ಫೀಲ್ ಆಪುನು ಬಂಜಿ ಫುಲ್ ನನ್ ಫೀಲ್ ಆಪುನು ನಮ್ಮ ಬಂಜಿ ಗಟ್ಟಿ ಉಂಡಪ್ಪ ದಾಲ ಮುಚ್ಚಿ ತಿನ್ಪುನು ಒಂದು ಫೀಲ್ ಆಪುನು ಸೊ ಅಂಚಾದ ನಮ್ಮ ಅಂಚಿನ ಫುಡ್ ಐಟಮ್ಸ್ ತಿನ್ನೋಡು ಲೈಕ್ ಪ್ರೋಟೀನ್ ಒಯ್ಟೊಯ್ಟುಂಡು ಪನ್ನಡ ಫಿಶ್ ಉಂಡು ಮೀಟ್ ಉಂಡು ಎಗ್ ಉಂಡು ಬೊಕ್ಕ ಒಯ್ಟುಂಡು ಡೈರಿ ಉಂಡು ಬೀನ್ಸ್ ಉಂಡು ಡೈರಿ ಪ್ರಾಡಕ್ಟ್ಸ್ ಐಟೆಲ್ಲ ಉಂಡು ಸೊ ನಮ್ಮ ಬಾಡಿಗೆ ನ್ಯೂಟ್ರಿಯೆಂಟ್ ಇಸ್ ಆಕ್ಚುಲಿ ವೆರಿ ವೆರಿ ಇಂಪಾರ್ಟೆಂಟ್ ನ್ಯೂಟ್ರಿಯೆಂಟ್ ಇತ್ತಿಂದಾನೆ ಎಂಕಲ್ನ ವೆಯ್ಟ್ಲ ಮ್ಯಾನೇಜ್ ಆಪುಂಡು ಸೊ ಇತ್ತೆ ಖುಷಿ ದಾಯಿ ಕರೆಗೆ ಒಂಜಿ ಗಂಟೆದ ಸೌಂಡ್ ಕೇಳೋನುಂಡ ಕಾಟನ್ ಕ್ಯಾಂಡಿ ದಾಯಿ ನಡತೋ ಬೋಂದುಲೆ ಆಯ್ಕೆ ಇಷ್ಟನೇ ಇಜ್ಜಿ ಕಾಟನ್ ಕ್ಯಾಂಡಿ ದಾಯಿ ತುಣ್ಣಪ್ಪಣ ಮಲ್ಲ ಕೊರಡು ಪಿಂಕ್ ಕಲರ್ ಇಂಚ ನೇಲ್ ಪಂಪು ಮೇಲೆ ಕರ್ವ ಬರ್ಕೊಂಡು ಗಂಟೆ ಶಬ್ದ ಬಂತಂದು ಪೋನಾಗ ಸಂಚ ಅದು ಬಾವ್ ಪನೊಂದು ಸೊ ದಿಸ್ ಇಸ್ ಮೈ ನೆಕ್ಸ್ಟ್ ಟಿಪ್ ಸೊ ಲೆಟ್ಸ್ ಗೋ ಫಾರ್ ದ ನೆಕ್ಸ್ಟ್ ಟಿಪ್ ಇತ್ತೆ ಯಾನು ಕುಂಟುನ್ ಪೂರ ನುಂಗರೆ ಪಾಡ್ದು ಅದೇನೊಂದು ಪಿದ ಹಿಡ್ದಿದ್ದು ಬೊಕ್ಕ ಯಾನಿಕಲಿ ನೆಕ್ಸ್ಟ್ ಟಿಪ್ ಇಲ್ಲದ ಮೇಲೆ ನನ್ನಲ್ಲ ದಾಲ ಆತು ಗಂಟೆ ಆತಂದು ಪತ್ತೊಂಜರೆ ಇನ್ನು ಕಸ ಗುಡಿಸ್ಬೇಕು ನೆಲ ಒರೆಸ್ಬೇಕು ಇಷ್ಟೆಲ್ಲ ಕೆಲಸ ಯಾವಾಗ ಮಾಡೋದು ಆಗೋಯ್ತಮ್ಮ ಅನ್ಪನ್ಪುನ ಲೆಕ್ಕಪ್ಪುಡ ಆತ್ ಇಲ್ಲದ ಬೇಲೆ ಪೆಂಡಿಂಗ್ ಉಂಟು ಒಂದು ಟೆನ್ಷನ್ ಎನ್ನ ಟೆನ್ಷನ್ ఒక ಪಿದಾಯ್ ಪೋದು ಬೆನ್ಪುನಕಲ್ನ ಟೆನ್ಷನ್ ಬೇತ ಟೆನ್ಷನ್ ಪಿದಾಯ್ದ ಆಫೀಸ್ ದ ಟೆನ್ಷನ್ ಇಲ್ಲದ ಬೇಲೆ ಅವನಿನ ಕೆಳಗೆ ಇಲ್ಲದ ಬೇಲೆದ ಟೆನ್ಷನ್ ಜೋಕಲ್ನ ಟೆನ್ಷನ್ ಅಕಲ್ನ ಟೆನ್ಷನ್ ಮೊಕಲ್ನ ಟೆನ್ಷನ್ ಸೊ ವೈ ಆರ್ ಯು ಟಾಕಿಂಗ್ ಅಬೌಟ್ ದಿಸ್ ಈ ಟೆನ್ಷನ್ ಬಗ್ಗೆ ದಾಯಿ ಪಾತಿರೋದಿಲ್ಲ ಸ್ಟ್ರೆಸ್ ಟೆನ್ಷನ್ ಜಾಸ್ತಿ ಆಂಡ ನಮಗ್ ಜಾಸ್ತಿ ಸ್ಟ್ರೆಸ್ ಆಪುಂಡು ಸೊ ಎನ್ನ ನೆಕ್ಸ್ಟ್ ಟಿಪ್ ಉಂದುವೆ ಐಕೆನೈತ ಬಗ್ಗೆ ಅನ್ಪಾತಿರ್ನಿ ಸ್ಟ್ರೆಸ್ ಜಾಸ್ತಿ ಆಯ್ ಕೂಡ್ಲೆಲ್ಲ ಎಂಕಲ್ನ ಬೆಲ್ಲಿ ಫ್ಯಾಟ್ ಜಾಸ್ತಿ ಹಾಕೊಂಡು ದಾದ ಹಾಕೊಂಡು ಗೊತ್ತು ನಂಗೆ ಜಾಸ್ತಿ ಸ್ಟ್ರೆಸ್ ದೆತ್ತೊನ್ನ ಆತ್ ಈ ಸ್ಟ್ರೆಸ್ ಪನ್ಪುನ ನಮ್ಮನ್ನ ಒಂದೇನು ಫ್ಯಾಟ್ ಇನ್ಕ್ರೀಸ್ ಆರೆ ಬೆಲಿ ಫ್ಯಾಟ್ ಇನ್ಕ್ರೀಸ್ ಆವ್ರೆ ಟ್ರಿಗರ್ ಮನ್ಪುಂಡು ಮಸ್ತ್ ನಮ್ಮನ್ನ ಬೆಲಿ ಫ್ಯಾಟ್ ಇನ್ಕ್ರೀಸ್ ಆಪುಂಡು ಸೊ ಐಟ್ ಕಾರ್ಟಿಸಾಲ್ ಪನ್ಪುನ ಒಂಜಿ ಪ್ರೊಡ್ಯೂಸ್ ಆಪುಂಡ್ಗೆ ಕಾರ್ಟಿಸಾಲ್ ಪಂಡ ದಾದ ಸಿಂಬಲ್ ಆತ್ ಪನೋಡು ಪಂಡ ಒಂಜಿ ಸ್ಟ್ರೆಸ್ ಹಾರ್ಮೋನ್ ಸೊ ಒಂದು ಜಾಸ್ತಿ ಆಯ್ನಾತ್ ನಮಕ್ ದಾದ ಹಾಕೊಂಡು ಪಂಡ ಫುಲ್ ಕಾರ್ಟಿಸಾಲ್ ಜಾಸ್ತಿ ಪ್ರೊಡ್ಯೂಸ್ ಆಯ್ನಾತ್ ದಾದ ಹಾಕೊಂಡು ಪಂಡ ಮುಲ್ಪ ಜಾಸ್ತಿ ಅವು ಫ್ಯಾಟ್ ಆಪುನೇ ಮುಲ್ಪ this middle part I mean belly fat ಜಾಸ್ತಿ ಆಪುಂಡು ಸೊ ಅಂಚಾದ ಸ್ಟ್ರೆಸ್ ದೆತ್ತೋನರೆನೆ ಪೋಚಿ
ಸೊ ನಿಕಲೆ ಗೊತ್ತಿತ್ತಂಡ ಸ್ಟ್ರೆಸ್ ದೆತ್ತೊಂಡ ಇಂಕಲ್ಲ ಬೆಲಿ ಫ್ಯಾಟ್ಲ ಜಾಸ್ತಿ ಆಪುನೋದು. ಸೊ ಸ್ಟಾಪ್ ಥಿಂಕಿಂಗ್ ಪನ್ಪುನ ಸುಲಭ ಸ್ಟ್ರೆಸ್ ದೆತ್ತೊಂಚಿ ಟೆನ್ಷನ್ ದೆತ್ತೊಂಡೊಂದು ಬಟ್ ಕಷ್ಟ ಉಂಡು. ಸೊ ಕಷ್ಟ ಆರೆ ಬೆಲಿ ಪಂಡ ಜಾಸ್ತಿ ಮೆಡಿಟೇಷನ್ ಮನ್ಪಲೆ ಬೊಕ್ಕ ಯೋಗ ಮನ್ಪಲೆ ಟೆನ್ಷನ್ ದಾಸ್ರ ಐ ಮೀನ್ ಸ್ಟ್ರೆಸ್ ದಾಸ್ರ ದಾದ ಪೂರ ಆಪುಂಡ್ತಲೆ ಹೆಲ್ತ್ಗೆ ಮಸ್ತ್ ಎಫೆಕ್ಟ್ ಆಪುನತೆ. ಸೊ ಆಯ್ನಾತ ಸ್ಟ್ರೆಸ್ ಕಡಿಮೆ ಮನ್ಪಲೆ ಆ್ಯಂಡ್ ಐ ಆಮ್ ಸೊ ಸಾರಿ ಸೌಂಡ್ ಮಿತ್ತಡ್ ಬೇಲೆ ಅನ್ನುಂಡು ದಾದನು ಸೊ ಅಂಚಾದ ಸೌಂಡ್ ಬರೋದುಂಡು. ಸೊ ವಾಟ್ಸ್ ದ ನೆಕ್ಸ್ಟ್ ಸ್ಟೆಪ್? ಸೊ ಇದು ನೆಕ್ಸ್ಟ್ ಸ್ಟೆಪ್ ದಾದ ಪಂಡ ಹೇರ್ ಸ್ಟೈಲ್ ಚೇಂಜ್ ಆಡು. ಸೊ ಎನ್ನ ಆಸೆದ ಪ್ರಕಾರ ಒಂಚೂರು ಬೇತೆ ಬೇತೆ ಪೊಸಿಷನ್ ಬೇತೆ ಬೇತೆ ಹೇರ್ ಸ್ಟೈಲ್ ಈ ವಿಡಿಯೋ ಮಲ್ತೆ ಹಿಂಗೆ ಭಾರಿ ಖುಷಿ ಆತಂಡು. ಆ್ಯಂಡ್ ಒರಾನು ಕಂಟಿನ್ಯೂಸ್ ಆದೊಂದು ಟಿಪ್ಸ್ ಪನ್ನೊಂದು ಪೋತುಜಿ ನಿಕಲೆಗೆ ಬೋರ ಆರೆ ಬಲ್ಲಿ ಅಂತ. ಬಟ್ ಐ ಡೋಂಟ್ ನೋ ನಿಕಲೆಗೆ ಮುಂದುಲ ಬೋರ ಅಂಟ ಇಜ್ಜ ಅಂತ ಹೆಂಗೆ ಗೊತ್ತುಜಿ ಬಟ್ ಸಕ್ಸಸ್ಫುಲ್ ಆತೇನೆ ಹೆಚ್ಚು ಕಮೆಂಟ್ ಮನ್ಪಲೆ. ಸೊ ನೆಕ್ಸ್ಟ್ ಸ್ಟೆಪ್ ದಾದ ಪಂಡ ಈ ಶುಗರ್ ಉಪ್ಪುನ ಫುಡ್ ಐಟಮ್ಸ್ನ ಕಡಿಮೆ ಮನ್ಪೋಡು. ಆಯ್ನಾತ್ ಕಡಿಮೆ ಮನ್ಪೋಡು ದಾಯ್ಪಂಡ ಈ ಶುಗರ್ ಉಂಡತೆ ಐಟು ಒಂಜಿ ಅಂಶ ಉಂಡು. ಫ್ರುಕ್ಟೋಸ್ ಪನ್ಪುನ ಒಂಜಿ ಅಂಶ ಉಂಡು. ಅವೇ ನಮ್ಮ ಜಾಸ್ತಿ ದೆತ್ತೊನ್ಯಾತು ಶುಗರ್ ಇಡೋ ಅಂಶ ಉಂಡತೆ ಅವ ನಮ್ಮನ್ನ ಬಂಜಿಗೆ ಜಾಸ್ತಿ ಪೋಯಿನಾತು ದಾದ ಆಪುಂಡ್ ಪಂಡ ಬೇತೆ ಬೇತೆ ಸೀಕಲ್ ಬರ್ಪ ಪಂಡ ಲೈಕ್ ಡಯಾಬಿಟೀಸ್ 2 ಬರ್ಪುಂಡು, ಒಬೇಸಿಟಿ ಬರ್ಪುಂಡು, ಬೊಕ್ಕ ಲಿವರ್ಗೆ ಸಂಬಂಧಪಟ್ಟಿನ ಅಂಚಿನ ಸೀಕ್ ಪೂರ ಬರ್ಪುಂಡು. ಸೊ ಅಂಚಾದ ನಮ್ಮ ಆಯ್ನಾತ್ ಕಡಿಮೆ ತಿನ್ನೋಡು. ಸೊ ನೇ ತೊಟ್ಟುಗು ಬೇತೆ ಬೇತೆ ಸೀಕಲ್ ಬೇತೆ ನೇ ತೊಟ್ಟುಗು ನಮ್ಮ ಏತು ಶುಗರ್ ಫುಡ್ ಐಟಮ್ಸ್ನ ತಿನ್ಪ ಆತು ಫ್ಯಾಟ್ ಮುಲ್ಪ ಅಬ್ಡೊಮೆನ್ ಬೆಲಿ ಫ್ಯಾಟ್ ಎಲ್ಲ ಜಾಸ್ತಿ ಅವನ್ ಪೋಪುಂಡು. ಸೊ ಆಯ್ನಾತು ಶುಗರ್ ಉಪ್ಪುನ ಫುಡ್ ಐಟಮ್ಸ್ನ ಕಡಿಮೆ ಮನ್ಪುಲೆ ಯಾಲ ಫೈಂಡ್ ಔಟ್ ಮಂತದೆ ಏಪ ಯಾನ್ ಸ್ವೀಟ್ಸ್ ಪೂರ ಜಾಸ್ತಿ ತಿನ್ಪೆ ಅಪ್ಪಗ ಬಂಜಿ ರಡ್ಡ ಐಟಮ್ಸ್ ಒಂಚೂರು ಜಾಸ್ತಿ ಆಯ್ಕುಳ್ಳೆ ಒಂಜಿ ಬೊಕ್ಕ ಪನ್ಪೆ ಒಂಜಿ ಶುಗರ್ ಉಪ್ಪುನಂಚಿನ ಫುಡ್ ಐಟಮ್ಸ್ ತಿನ್ನಿ ಕೂಡಲೇ ಹಿಂಗೆ ಡಿಫ್ರೆನ್ಸ್ ಗೊತ್ತಾಪುನು ಪಂಜಿ ಒಂಚೂರು ಎದುರು ಬತ್ತಿ ಲೆಕ್ಕ ತೋಜುಡು. ಸೊ ದಿಸ್ ಇಸ್ ಮೈ ಓನ್ ಎಕ್ಸ್ಪೀರಿಯನ್ಸ್ ನಿಜವಾದ್ಲ ನೋಟಿಸ್ ಮಂತದೆ. ಸೊ ಅಂಚಾದು ಶುಗರ್ ಉಪ್ಪುನ ಫುಡ್ ಐಟಮ್ಸ್ನ ಕಡಿಮೆ ಮನ್ಪುಲೆ. Pira hairstyle change. Okay, so the next one is ಒಂದು ಮಾತೆಲ್ಲ ಕೇಂದು ಫೇರು ನೇಟ್ ಏತ್ ಎಫೆಕ್ಟಿವ್ ಆಯ್ನ ರಿಸಲ್ಟ್ ಉಂಡು ಅಂದುಲೆ ಯಾನ್ ಪನ್ಪೆ ಎನ್ ಎಕ್ಸ್ಪೀರಿಯನ್ಸ್ ಪನ್ಪೆ. ಸೊ ನೆಕ್ಸ್ಟ್ ಸ್ಟೆಪ್ ಇಸ್ ಏರೋಬಿಕ್ ಎಕ್ಸಸೈಸ್. ಸೊ ಏರೋಬಿಕ್ ಕ್ಲಾಸ್ಗೆ ಪೋದು ಏರೋಬಿಕ್ ಎಕ್ಸಸೈಸ್ ಮಲ್ಪೋಡನ್ ದಾಲೇಜಿ ನಮ್ಮ ಇಲ್ಲಡಿಕುಲು ಒಂದು ಆರಾಮಾದ ಏರೋಬಿಕ್ ಎಕ್ಸಸೈಸ್ ಮನ್ಪುಲಿ ದಾಯ್ಪಂಡ ಯೂಟ್ಯೂಬ್ ಪನ್ಪುನ ಪ್ಲಾಟ್ಫಾರ್ಮ್ ಉಂಡು ಐಟ್ ಬೋರ್ತಿನಾತ್ ಏರೋಬಿಕ್ ಎಕ್ಸಸೈಸಸ್ ದ ವಿಡಿಯೋಸ್ ಉಂಡು. ಸೊ ಅವೇನು ಪ್ಲೇ ಮನ್ಪುಲೆ ಅಕಲ್ ನೋಟ್ ನಿಕುಲ ಒಂಚೂರು ಶೋ ಕಡೆ ಏರೋಬಿಕ್ ಎಕ್ಸಸೈಸ್ ಮನ್ಪುಲೆ ಮಸ್ತ್ ಎಂಜಾಯ್ ಮನ್ಪರ ಅವ ಎಕ್ಸಸೈಸ್ನ ತಪ್ಪನ ಮ್ಯೂಸಿಕ್ ದೊಟ್ಟು ಒಂಚೂರು ಚೂರು ಡ್ಯಾನ್ಸ್ ಮಂತಿಲೆಕ್ಕ ಎಕ್ಸಸೈಸ್ ಮಂತಿಲೆಕ್ಕ ಮಸ್ತ್ ಫನ್ ಪುಣ ಏರೋಬಿಕ್ ಎಕ್ಸಸೈಸ್. ಸೊ ಯಾಲ ಏಪಲ ಕ್ಲಾಸಿಗೆ ಪೋತುಜಿ ಬಟ್ ಡೆಲಿವರಿ ಆಯ್ ಬೊಕ್ಕ ಯಾನ್ ಒಂಚೂರು ಎಕ್ಸಸೈಸ್ ಮಲ್ತೊಂದಿತ್ತೆ ಕೆಲವೊಂಜಿ ಜೆತೋನ್ ಮಲ್ಪುನಂಚಿನ ಎಕ್ಸಸೈಸ್ ಬೆಡ್ ಡೇ ಜೆತೋನ್ ಮಲ್ತೊಂದಿತ್ತೆ ಕೆಲವೊಂಜಿ ಉಂತೋನ್ ಮಲ್ಪುನಂಚಿನ ಎಕ್ಸಸೈಸ್ ಆ್ಯಂಡ್ ಟ್ರಸ್ಟ್ ಮೀ ಇಟ್ ಇಸ್ ರಿಯಲಿ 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 ಎಫೆಕ್ಟಿವ್. ಸೊ ಕೆಲವೊಂಜಿ ಎಕ್ಸಸೈಸ್ ಬೆಲ್ಲಿ ಫ್ಯಾಟ್ ಗಂದೆ ಸ್ಪೆಷಲಿ ಎಕ್ಸಸೈಸಸ್ ಉಪ್ಪುನು ಏರೋಬಿಕ್ಸ್ದ. ಸೊ ಅವೇನು ಪೂರ ನಿಕಲಿಕ್ಕೆ ಬೆಲ್ಲಿ ಫ್ಯಾಟ್ ರೆಡ್ಯೂಸ್ ಮನ್ಪರಿತ್ತಿಂದ ಆಯ್ತ ಎಕ್ಸಸೈಸ್ ತಿಕ್ಕುನು. ಸೊ ಅವೇನು ಪೂರ ನಿಕುಲ್ ಇಲ್ಲಡ್ ಮಂತೊಂದು ಪ್ಲೇ ನಿಕಲ ಬೆಲ್ಲಿ ಫ್ಯಾಟ್ போடு பண்ணண்டா நிக்கல பஞ்சி சப்பூரா ஆவோடு ஷோ குடுப்போடு ஸ்லிம் மென்ட்ரி மாது போடு பண்ண அವ ಪೂರ ಎಕ್ಸಸೈಸ್ನ ಇಲ್ಲಡೆ ಯೂಟ್ಯೂಬ್ ವಿಡಿಯೋಸ್ ಪಾಡ್ದು ತೂದು ಶೋ ಕಡೆ ಮನ್ಪುಲೆ. ಆ್ಯಂಡ್ ದ ನೆಕ್ಸ್ಟ್ ಒನ್ ಸೊ ಒಂದುಲ ಇಂಪಾರ್ಟೆಂಟ್ ಅವೇ ಒಂದೇ ಯಾನ್ಲ ಎಕ್ಸ್ಪೀರಿಯನ್ಸ್ ಮಂತದೆ ಪನ್ಪೆ ನಿಕಲೆಗ್ ಕಾಪ್ಸ್ ಏಪ ನಮ್ಮ ಜಾಸ್ತಿ ತಿಂಡ ಬಂಜಿದೊಲೈ ಪೋಂಡ ಅಪ್ಪಾಗ ನಮ್ಮನ ಬಂಜಿ ಬರ್ಪುಣೆ ದಯಪಣೆ ಆ ನೋಟಿಸ್ ಮಂತದೆ ಏಪ ಒಂಚೂರು ಜಾಸ್ತಿ ಕಾಪ್ಸ್ ಏನ ಬಾಡಿ ಪೋಣ ಅಪ್ಪಾಗ ಮುಲ್ಪ ಪಿದಾಯ್ ಬರರೆ ಸ್ಟಾರ್ಟ್ ಆಪುನು ಒಂಜಿ ಜನ ಪಿದಾಯ್ ಬರರೆ ತೋಜರೆ ಸ್ಟಾರ್ಟ್ ಆಪೇರು. ಸೊ ಕಾಪ್ಸ್ ಒಯ್ಟ್ ಉಪ್ಪುನು ನಮ್ಮ ಜಾಸ್ತಿ ಪಿದಾಯ್ದ ಫುಡ್ ತಿನ್ಪಾತೆ ಐಟ್ ಜಾಸ್ತಿ ಉಪ್ಪುನು ಕಾಪ್ಸ್. ಫಾರ್ ಎಕ್ಸಾಂಪಲ್ ಬರ್ಗರ್. ಸೊ ಇಂಚಿನ ಐಟಮ್ಸ್ ಪೂರ ಕಟ್ ಮಂತಿಜಿಂದ ಪಂಡ ನಮ್ಮ ಸ್ಟ್ರಿಕ್ಟ್ ಆಗಿ ಫಾಲೋ ಮನ್ಪರೆ ಆಪುಜಿ ಏರೆಗ್ಲ ಆಪುಜಿ ಇಂಕ್ಲ ಆಪುಜಿ ಮಸ್ತ್ ಕಷ್ಟ ಅಂಚ ಪೂರ ಬುರ್ದು ಬಿಡ್ರೆ ಆಪುಜಿ ಅವಳು ಒಂಚೂರು ಪೂಡ ಆಪು ನಮಕ್ ಬಟ್ ಏಪಲ ತಿನ್ಪುನ ಹಿಡಿದು ಒಂಚೂರು ಕಡಿಮೆ ಮನ್ಪಗ ಈತ ತಿನ್ಪುನ ಅಲ್ಪ ಒಂಚೂರು ಈತ್ ಮಂತ್ ಬುಡ್ಕ ಅಪ್ಪಗ ತೂಲೆ ನಿಕ್ಕುಲೆ ಡಿಫ್ರೆನ್ಸ್ ಫೈಂಡ್ ಔಟ್ ಮನ್ಪರ್ ಕಾಪ್ಸ್ ಇತ್ತ ಜಾಸ್ತಿ ತಿನ್ನೊಂದು ತಡ ತುಕ್ಕಾಗಿ ನಿಕ್ಕುಲು ಒಂಚೂರು ಕಡಿಮೆ ಮಂತ್ ತೂಲೆ ನಿಕಲ ಬಂಜಿದ ಡಿಫ್ರೆನ್ಸ್ ನಿಕಲೆಗೆ ಗೊತ್ತಾಪು ನಾವು ಏತ್ ಪಿರಾ ಇಂಚ ಬ್ಯಾಟೆಡ್ ಹಾಕಿ ನಾಲೆಕ್ಕ ಪೋದು ಪುಣದು. ಸೊ ಕಾಪ್ಸ್ ಆಯ್ನಾತ್ ಕಡಿಮೆ ಮನ್ಪುಲೆ ನಿಕಲ ಬೆಲಿ ಫ್ಯಾಟ್ ಲೂಸ್ ಮನ್ಪುಲೆ ಬಾಯ್ ಪನ್ಲೆಗ್ ನಿದ್ರೆ ಒಂಜಿ ಸರಿ ಮನ್ಪೋಡಪ್ಪ ಐತೆ ನಿಕುಲ್ ಜೆತ್ತೊಂದಿತ್ತು ಜಡ ಫಸ್ಟ್ ಅವೇನು ಉಂತಾಲೆ ಕೆಲವುದಕ್ಕೂ ಪೂರ ಒಪ್ಪೇರು ಮಸ್ತ್ ಬಿಸಿ ಉಳ್ಳಾರ ಹೆಂಗೆ ಕರ್ತಾಪು ನಿಕುಲ್ ಮಸ್ತ್ ಬಿಸಿ ಉಳ್ಳಾರ ಕಾಣೆ ಬೇಗ ಲಕ್ಕುಡು ಕಾಣೆ ಬೇಗ ಅಟೀಲ್ ಮನ್ಪೊಡು ಎಸ್ ಅಣ್ಣ ರಾತ್ರಿ ಒಂಚೂರು ಬೇಗ ಜೆಪ್ಪಲೈತೆ ಬೇಗ ಜೆತ್ತದು ಬೊಕ್ಕ ಬೇಗ ಲಕ್ಕ ನಿಕಲ ಕೆಲಸ ಕಂಟಿನ್ಯೂ ಮನ್ಪಲೆ ಅಟ್ಲೀಸ್ಟ್ ಬೆಲಿ ಫ್ಯಾಟ್ ಕಡಿಮೆ ಆವೋಡು ಪನ್ನಂಡ 7 to 8 hours ಆಫ್ ಸ್ಲೀಪ್ ಆಡಲ್ಲ ವೆರಿ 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 ಇಂಪಾರ್ಟೆಂಟ್. ಸೊ ಖಾಲಿ 4 hours ಜೊತ್ತೊಂದುಲ್ಲರು ಬೆಲಿ ಫ್ಯಾಟ್ ಕಡಿಮೆ ಆವಡ್ ಪಂಡ ಎಂಚ ಆಪುಂಡು ಆಪುಜಿ 7 to 8 hours ಎಡ್ಡೆನಿದ್ರೆ ಮನ್ಪುಲೆ ಅಪಗತುಲೆ ಒಂದು ಪೂರ ಈಸಿ ಆಯ್ನ ಟಿಪ್ಸ್ నేను ಪೂರ ಫಾಲೋ ಮನ್ಪುಲೆ ನೇಕ್ ದಾಲ ಮಸ್ತ್ ಕಷ್ಟ ಮನ್ಪೋಡು ಒಂದು ಲೆಜ್ಜಿ ಬೊಕ್ಕ ಮಸ್ತ್ ಖರ್ಚು ಮನ್ಪೋಡು ಒಂದು ಲೆಜ್ಜಿ ಎಡ್ಡೆ ಜೆಪ್ಪುಲೆ ಬೆಲಿ ಫ್ಯಾಟ್ ಕಡಪಾಲೆ ಆಯ್ತಾ ಊರು ಕಡಪಾದ ಬಿಡ್ಲೆ ಇನ್ನಿತ ದಿ ವೆರಿ ಲಾಸ್ಟ್ ಟಿಪ್ ದಾದ ಅನ್ಪನ್ನಂಡ
ನಿಕ್ಕುಲು ಚಾ ಪರೋಡು ಓ ಚಾ ಪಚ್ಚೆ ಕಲರ್ದ ಚಾ ತೂತಾರ ಮಾತೆಲ್ಲ ಕೇಂದ್ರ ಐ ಮೀನ್ ಟು ಸೇ ಗ್ರೀನ್ ಟೀ ಕೆಲವರು ಪೂರ ಪನ್ಪೇರಿ ಗ್ರೀನ್ ಟೀ ಪರುಣ ಪೂರ ಬಂಜಿ ಪೂರ ಪೂಪುಜ ಪೂರ ಜಸ್ಟ್ ಮೂಡನ ಬಿಕೆಂದು ಎಸ್ ಏಪ ನಿಕುಲು ಗ್ರೀನ್ ಟೀ ಪರ್ಪರ್ ಬೊಕ ಪಿದಾಯ್ ಪೋತ್ ಸಾರಿ ತಿನ್ಪರು ಬೊಕ ಎಕ್ಸರ್ಸೈಸ್ ಪೂರ ದಾಲ ಮನ್ಪುಜರು ಖಾಲಿ ಗ್ರೀನ್ ಟೀ ಪರುಣ ಸಪೂರ ಹಾಪಿರೆ ಇಚ್ ಅವು ಎಂಚ ಆಪುನು ಖಾಲಿ ಗ್ರೀನ್ ಟೀ ಪರುಣ ಸಪೂರ ದಾದಾಂಡಲ ಬಾಡಿಗೆ ಒಂಚೂರು ಎಕ್ಸರ್ಸೈಸ್ ಬೋಡು ಸೊ ಎಕ್ಸರ್ಸೈಸ್ ದೊಟ್ಟುಗೆ ಗ್ರೀನ್ ಟೀ ಪರುಣ ಒಂಚೂರು ಎಫೆಕ್ಟಿವ್ ರಿಸಲ್ಟ್ ಉಂಡು ಐಟ್ ಬೆಲಿ ಫ್ಯಾಟ್ ಪೋಪುನು ಅಂತೆ ಸೊ ಎಕ್ಸರ್ಸೈಸ್ ಮನ್ಪಲೆ ಬೊಕ್ಕ ಎಕ್ಸರ್ಸೈಸ್ ಪೂರ ಮುಗಿದು ಬೊಕ್ಕ ಒಂಚೂರು ಕುಲೊಂದು ಪಚ್ಚೆದ ಚಾ ಪರ್ಲೆ ಗ್ರೀನ್ ಟೀ ಪರ್ಲೆ ಅಪಗ ಅವು ಮಸ್ತ್ ಹೆಲ್ಪ್ ಮನ್ಪುನು ನಿಕಲ ಬೆಲ್ಲಿ ಫ್ಯಾಟ್ ಅನ್ನು ರಿಡ್ಯೂಸ್ ಮನ್ಪರೆ ಸೊ ಇತ್ತೆ ಫೈನಲಿ ಅಂದಾದ ಪನ್ನೊಂದುಲ್ಲೆ ಪಂಡ ಬೆಲ್ಲಿ ಫ್ಯಾಟ್ ಪೋರ್ ಒಂಜಿ ಮ್ಯಾಜಿಕಲ್ ಆಯ್ನ ಒಂಜಿ ಸೊಲ್ಯೂಷನ್ ಅಂತ ಪೂರ ದಾಲ ಇಜಿ ಬಟ್ ಒಂದು ಪೂರ ಫಾಲೋ ಮಂತನ ನಿಕಲಿಗೆ ಒಂಜಿ ಮ್ಯಾಜಿಕಲ್ ಸೊಲ್ಯೂಷನ್ ತಿಕ್ಕುನು ನಿಕಲ್ನ ಬೆಲ್ಲಿ ಫ್ಯಾಟ್ ಪೋಪುನು ನೆನ್ ಪೂರ ಸ್ಟ್ರಿಕ್ಟ್ ಅದು ಫಾಲೋ ಮನ್ಪಲೆ ಆ್ಯಂಡ್ ಲಾಸ್ಟ್ ಟಿಪ್ ನಿಕಲಿಗೆ ಒಂಜಿ ಈ ವಿಡಿಯೋಡಿ ಅಂತ ಪನೋಡಿ ಅವೇನು ಲಾಸ್ಟ್ ಮಂಡೆ ಬಟ್ ಒಂದು ಒಂಜಿ ಲಾಸ್ಟ್ ಅದು ಒಂಜಿ ಮ್ಯಾಜಿಕಲ್ ಸೊಲ್ಯೂಷನ್ ಫ್ರಮ್ ಮೈ ಮದರ್ ಎಂಕ ತಿಕ್ಕದಿನಿ ನಿಕಲಿಗೆ ಪನೊಂದಿಲ್ಲ ಸೊ ಡೆಲಿವರಿ ಪೂರ ಆಂಡತೆ ಡೆಲಿವರಿ ಪೂರ ಆಯ್ಬೇಕ ಮಸ್ತ್ ಜನ ಪೇರೆಂಟ್ಸ್ ನಕುಲ್ ಮನ್ಫೇರ ಅಂದು ಒಂದೇನು ಬಟ್ ಹೆಂಗೆ ಗೊತ್ತುಜಿ ಕುಂಟು ಪೂರ ಡೆಫಿನೆಟ್ಲಿ ಕಟ್ಟೊಂದಿದ್ದೇವೆ ಬಂಜಿ ಸಪೂರ ಅವರೇ ಆಯ್ತು ತೊಟ್ಟು ಮೀ ಪಾನಾಗ ನೀರು ಒಟ್ಟು ನಿಂಚ ಬಂಜಿಗೆ ಪಾಡೊಂದಿತ್ತೇರು ದಾಯಿ ಗಿಂಚ ಪಾಡೊಂದಿಲ್ಲರಕೇನ ಆಯ್ತು ಬಂಜಿ ಪಿರಾ ಪೋಪುನು ಅಂತ ಪನೊಂದಿತ್ತೇರು ಸೊ ಯಾನ್ ಅವೇನು ಸೀರಿಯಸ್ ಆಗಿ ಮನಸ್ಸಿಗೆ ತೆತ್ತೊಂಡು ಸ್ಟ್ರಿಕ್ಟ್ಲಿ ಇನ್ನೀ ಮುಟ ಫಾಲೋ ಮಂತಂದುಲ್ಲೆ ಇನ್ನೀ ಮುಟ್ಟಲ್ಲ ಯಾನ್ ಅವೇನು ಬುಡ್ತಿನೇ ಜವೆಪ್ಯಸನು ಅವು ಏತ್ ಪೋಪುನ ಆತ್ ಪೋಡು ಪಿರಾಡ್ದು ಪೋದು ಕುಲ್ಲಾಡು ಅಂದು ನಾನು ಇತ್ತೆಲ್ಲ ಮೀನಾಗ ಒಂಜಿ 3 ಮಗ್ಸ್ ಆಫ್ ವಾಟರ್ ಜೋರಾದ ಬಂಜಿಗೆ ಸ್ಪ್ಲಾಶ್ ಮಂತೊನ್ನೆ ಸೊ ನಿಕಲಿಗ್ಲ ಈ ಟಿಪ್ ಗೊತ್ತಿತ್ತಿನ ನಿಕಲ್ನ ಪೇರೆಂಟ್ಸ್ ನಿಕಲೆ ಕಲ್ಪದಿತ್ತಾರ ಅಥವಾ ಅಜ್ಜಿ ನಕಲು ಇರಾಂಡಲ್ಲ ಪಂದಿತ್ತಾರ ಪಲ್ಲೆ ಕಾಮೆಂಟ್ ಸೆಕ್ಷನ್ ಓಕೆನಾ ಸೊ ಆತೇನಿತ್ತು ವಿಡಿಯೋ ಈ ಟಿಪ್ಸ್ ಮಾತ ನಿಕಲಿಗೆ ಇಷ್ಟ ಆಡಿ ನಿಂತ ವಿಡಿಯೋ ಇಷ್ಟ ಆಣಂದು ಎನ್ನುವೆ ನಿಕಲಿಗೋಸ್ಕರ ಪ್ರೀತಿಡು ಬೇತೆನೇ ಒಂಜಿ ಡಿಫ್ರೆಂಟ್ ಆದ ಫಸ್ಟೇ ಪ್ಲಾನ್ ಮಂತಜಿ ವಿಡಿಯೋ ಬಟ್ ಮಲ್ತೊಂದು ಪೋನಾಗ ಇಂಕ್ ಸ್ಟಾರ್ಟ್ ಮನ್ಪುನಾಗ ಆಲ್ ಆಫ್ ಎ ಸಡನ್ ಇಂಚನೆ ಮಲ್ತೊಂದು ಪೋಕ ಶೋ ಕುಪ್ಪುನಂದು ಫೀಲ್ ಆಂಡು ಸೊ ಅಂಚಾದು ಇನ್ನಿತ್ತ ಈ ಟಿಪ್ಸ್ ಒಂಚೂರು ಡಿಫ್ರೆಂಟ್ ಆದ ಪಂಡೆ ಸೊ ನಿಕಲಿಗೆ ಇಷ್ಟ ಆಣಂದೆನ್ನುವೆ ಪಿರಾ ಆಯ್ನಾತ್ ಬೇಗ ತಿಕ್ಕುವೆ ಕಾದೊಂದು ಪ್ಲೇನ ವಿಡಿಯೋಗು ಆ ನೆಟ್ಟ ಪ್ಲೀಸ್ ಏನ ಪೂರ ವಿಡಿಯೋ ಓಲ ಪೆಂಡಿಂಗ್ ಇತ್ತು ತೂಲೆ ಬೊಕ್ಕ ಮಾತಿರಗ್ಲ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮಂತದಿತ್ತು ಜರ ಸಬ್ಸ್ಕ್ರೈಬ್ ಮನ್ಪಲೆ ಲಾಟ್ಸ್ ಆಫ್ ಲವ್ ಪಿರಾ ಅವರ ಪನಂದಲೆ ಬಾಯ್.